ಹಾಯ್ ಮಾತಿರಿಗ್ಲಾ ನಮ್ಮ ತುಲೆ ಕಾಂಡದ ಚಾಕ್ ಕಾಂಡದ ಬ್ರೇಕ್ಫಾಸ್ಟ್ಗೆ ಹೆಚ್ಚಾದ ದೋಸೆ ಇಡ್ಲಿ ಸಜ್ಜಿಗೆ ಚಪಾತಿ ಅಂಚ ಮಲ್ತಿಪ್ಪ ಅವೇ ಒಂಜಿ ಸೇಮ್ ಸೇಮ್ ತಿಂದು ನಮಕ್ಲ ಬೋರ್ ಆದಿಪ್ಪುಂಡು ಅಂಚ ಚೂರು ಚೇಂಜಸ್ ಇಪ್ಪಡ್ ದಾಲ ಒಂಚೂರು ಕ್ರಿಸ್ಪಿ ಆತಿನ ಆಯಿಲಿ ಐಟಮ್ ತಿನ್ಕ ಬಂದು ನಮಕ್ ಇಷ್ಟ ಆದಿಪ್ಪುಂಡು ಅದಾಗ ಉಂದೊಂಜಿ ರೆಸಿಪಿನೆ ನಿಕುಲು ಟ್ರೈ ಮಲ್ತುಲೆ ಉಂದು ಜಾಸ್ತಿ ಟೈಮ್ಲ ತಗೋಜಿ ಬೇಕ ಈಸಿ ಆದುಂಡು ಬೊಕ ಮಸ್ತ್ ಟೇಸ್ಟ್ ಆದುಂಡು ಯಾನಿ ನೀ ಒಂದು ರೈಸ್ದ ಬೋಂಡ ಮಲ್ದೆ ಅವು ಎಂಚ ಮಲ್ಪುನ ಪಂದ್ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಡ್ಡ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚನೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ಲ ಮಲ್ಪ್ಲೆ ಈಸಿ ರೆಸಿಪಿನು ವರ ಟ್ರೈಲ ಮಲ್ಪ್ಲೆ ಎಂಚ ಮಲ್ಪುನ ಪಂದ್ ಅನಿತೆ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ತು ಎರಡ ನಿಕಲೆಗ್ಲ ಗೊತ್ತಾಪುಂಡು ಎಂಚ ಆಪುಂಡು ಪಂದ್ ಒಂದು ರೆಸಿಪಿ ನಿತೆ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ತುಲೆ ಮಸ್ತ್ ಗರಿ ಗರಿ ಆಯಿನ ಕ್ರಿಸ್ಪಿ ಆಯಿನ ಅಂಚಿತ್ತಿನ ಬೋಂಡದ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಏನು ಒಂದೇನು ಕಟ್ ಮಲ್ತಲ ತೋಜಾಯ ಒಂದು ಎಂಚ ಆತುಂಡು ಪಂದ್ ಒಂದೇನು ಎಂಚ ಮಲ್ಪುನು ಪಂದ್ ತೂಕೈತೆ ಫಸ್ಟ್ ತುಲೆ ಕಾಯಿ ಮುಂಚಿ ರಡ್ಡ್ ಕಾಯಿ ಮುಂಚಿ ಸಣ್ಣ ಮುರಿದಿತ್ತೆ ಅಂಚನೆ ಗಾಜರ್ ಗ್ರೇಟ್ ಮಲ್ತಿದ್ದೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಬೇರ್ ಸೊಪ್ಪು ಬೊಕ್ಕ ಶುಂಠಿ ಒಂದು ಈತೆನು ಕಟ್ ಮಲ್ತದು ಶುಂಠಿ ಬೊಕ್ಕ ಒಂದು ಗಾಜರ್ನ ಗ್ರೇಟ್ ಮಲ್ತಿದ್ದೀನಿ ಒಂಜಿ ಬೌಲ್ಗೆ ತಂದೆ ಆ ಬೌಲ್ಗೆ ಒಂಜಿ ಕಪ್ಪು ದಾತು ರೈಸ್ ಅರಿತೆ ಇಟ್ಟು ಪಾಡೊಂದೆ ಐಕಿತ್ತೆ ಕಟ್ ಮಲ್ತಿದ್ದಿನ ಪೂರ ವೆಜಿಟೇಬಲ್ ಬೊಕ್ಕ ಕಾಯಿ ಮುಂಚಿ ಅವನ್ ಪೂರ ಪಾಡೊಂದುಲ್ಲೆ ಏಪಲ ಒಂಜಿ ಗೆಸ್ಟ್ ಬರ್ತಿರಂದ ಅಂಡೈತೆ ಬೈಯದ ಟೈಮ್ಲ ಅವರ ನಮಕೇನೆಲ್ಲ ಚಾಕ್ ತಿನ್ರೆ ಮಲ್ಪರಪುಂಡು ಇಂಚನೆ ತುಡು ಆದಿಪ್ಪುಂಡು ಅದಾಗ ತಿನ್ರೆಗ್ಲ ರಪ್ಪಾಪುಂಡು ಒಂದು ತೂಲೆ ನಿಕ್ಕುಲು ಬೊಕ ಟ್ರೈ ಮಲ್ತುವರ್ ಒಂದು ಪೂರ ಪಾಡೊಂಡೇನು ಕಟ್ ಮಲ್ತಿದ್ನೇನು ಚೂರು ಜೀರಿಗೆ ಅರ್ಧ ಸ್ಪೂನ್ ದಾತು ಜೀರಿಗೆ ಪಾಡೊಂದುಲ್ಲೆ ಬೊಕ ರುಚಿಗೆ ಬೋಡಾಯ್ನತ್ತು ಉಪ್ಪು ಬೊಕ ಚೂರು ಸೋಡಾ ಪಾಡೊಂದುಲ್ಲೆ ಬೊಕ ಇತ್ತೆ ದೈಗೆ ತೊಂದೆ ದೈ ಅಂಚನೆ ನಮಕ್ ಅವು ಏತ್ ಹದಕ್ ಬೋಡು ಅಂಚ ತೂತ್ ಪಾಡೊನ್ನೋಡು ಯಾನೊಂಜಿ ಅರ್ಧ ಕಪ್ಪು ದಾತು ಪಾಡೊನ್ನಿ ಒಂಜಿ ಕಪ್ಪು ಇಟ್ಟಿಗೆ ತೊಂದೆ ಐಕೊಂಜಿ ಅರ್ಧ ಕಪ್ಪು ದಾತು ದಹಿ ಪಾಡ್ದೆ ನೆಕ್ ನೀರ್ಲ ಆ್ಯಡ್ ಮಲ್ಪರುಂಡು ದೈ ಪಾಡ್ದ ಐಕಿನ ಒಂಚೂರು ಮಿಕ್ಸ್ ಮಲ್ತೊನ್ಲೆ ಬೊಕ ನೀರು ಏತ್ ಬೋಡು ತೂದು ನೀರ್ಲ ಪಾಡೊನ್ಲೆ ತುಲೆ ಅರ್ಧ ಗ್ಲಾಸ್ ದಾತಿತ್ತೆ ನೀರ್ಲ ಪಾಡಿಯನ್ನು ಒಂದೇನು ಸರಿ ಮಿಕ್ಸ್ ಮಲ್ತೊನ್ವೆ ಮಿಕ್ಸ್ ಮಲ್ತದು ವಾ ಹದೋಕ್ ಮಲ್ತಿಗೆ ತೊಂದೆ ತುಲೆ ಮಸ್ತ್ ತೆಳುವಾರೆ ಬಲ್ಲಿ ಬೊಕ ಮಸ್ತ್ ಗಟ್ಟಿ ಪರೆಲ ಬಲ್ಲಿ ಈ ಹದೋಕ್ ಇಪ್ಪೊಡು ಏನು ಕೈಟ್ ತೋಜಾವೈತೆ ನಿಕಲಿಗೆ ಮಿಕ್ಸ್ ಮಲ್ತದ ಗೊತ್ತಾಪುಂಡು ಕ್ಲೀನ್ ಆದ್ವರ ಮಿಕ್ಸ್ ಮಲ್ತೊನ್ವೆ ಎಂಚ ಇಪ್ಪೊಡು ಈ ಹದೋಕ್ ಇತ್ತರಿಂದ ಕರೆಕ್ಟ್ ಆಪುಂಡು ನಿಕಲಿಗೆ ಪಿದೇಡ್ ಕ್ರಿಸ್ಪಿ ಆದ ಉಲಾಯ್ಡ್ ಮಸ್ತ್ ಸಾಫ್ಟ್ ಆತಿನ ಒಂಜಿ ಬೋಂಡ ತಿಕ್ಕೊಂಡು ಇತ್ತ ತುಲೆ ಎಣ್ಣೆ ಬೆಚ್ಚೊಗ್ದೀತೇನೆ ಎಣ್ಣೆ ಸರಿ ಬೆಚ್ಚಾವಡು ಬೆಚ್ಚಾತ್ರ ಒಂಚೂರು ಟ್ರೈ ಮಲ್ತೂಕ ಒಂಚೂರು ಪಾಡ್ದು ತುಯ್ಯ ಹಿಟ್ಟು ಎಣ್ಣೆ ಬೆಚ್ಚ ಒಂದು ಬೈದಂಡ್ರು ಹಿಟ್ಟು ತುಲೆ ಮಿತ್ ಬತ್ತನ್ ಕಾಯ್ದು ದೆಪ್ಪು ಏನು ಫಸ್ಟ್ ಪಾಡ್ನಾಗ ಗ್ಯಾಸ್ ಅಂತೆ ಫಾಸ್ಟ್ ಇದ್ದಿದ್ದು ಪಾಡ್ಲೆ ಎರಡು ಬೊಕ್ಕ ಮೀಡಿಯಮ್ ಸ್ಲೋ ಮಲ್ತದ್ದು ಪಾಡ್ಲೆ ಒಂಜೊಂಜಿ ಅದೇ ಅನ್ನಕ್ಕೆ ಪಾಡೊಂದುಲ್ಲೆ ಫಸ್ಟ್ ಏನೊಂಜಿ ಮೂಚಿನಲ್ಲೇ ಪಾಡುವೆ ಏನು ಪಂಡತೆ ಫಸ್ಟ್ ಪಾಡ್ನಾಗ ಎಣ್ಣೆ ಒಂಚೂರು ಫಾಸ್ಟ್ ಗ್ಯಾಸ್ ಇದ್ದಿದ್ದು ಪಾಡ್ದು ಪುಲೆ ಐದು ಬೊಕ್ಕ ಸ್ಲೋ ಮೀಡಿಯಮ್ ಮಲ್ತದ್ದು ಒಂದೇನು ಕಾಯಿಲ್ಲದ ಐಕ್ ಪಂಡ ಉಳ್ಳಾಡ್ಲ ಸರಿಟ್ ಬೇಯ್ದಿಪ್ಪೊಡದೆ ಕಾಯ್ದಿಪ್ಪೊಡು ಐಕೋಸ್ಕರ ಸ್ಲೋ ಗ್ಯಾಸ್ ದೀದು ಬೊಕ್ಕ ಕಾಯಿ ಹೊಡುಂದೇನು ಕಾಂಟದ ಬ್ರೇಕ್ಫಾಸ್ಟ್ ಆಡು ಈವ್ನಿಂಗ್ ಸ್ನ್ಯಾಕ್ಸ್ ಆಡು ಬೊಕ್ಕ ಸ್ಟಾರ್ಟರ್ ಆಡು ಐಕ್ ಒಯ್ಕ್ಲ ಒಂದು ಸೂಟ್ ಆಪುಂಡು ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಬೊಕ್ಕ ಫಟಾಫಟ್ ಅರ್ಜೆಂಟ್ ಆಪುಂಡು ತುಲೆ ದಾಲ ಜಾಸ್ತಿ ಟೈಮ್ ತಾಗೋಜಿ ಅಂಚ ಅದು ಬೇಗ ಬೇಗ ಮಲ್ಪರೆ ಆಪುಂಡು ಒಂದೇನು ತುಲ ಪೂರ ಮಿಕ್ಸ್ ಮಲ್ತ್ ಮಸ್ತ್ ಪೊರ್ತು ದೀವೋಡು ಪಂದಿಚ್ಚಿ ಮಿಕ್ಸ್ ಮಲ್ತದ್ದಾಗನೇ ನಮಕ್ ಫ್ರೈ ಮಲ್ಪೊಲಿ ರೆಡಿ ಆತುಂಡು ತುಲೆ ಗೋಲ್ಡನ್ ಬ್ರೌನ್ ಆತುಂಡು ಇತ್ತೇನು ಒಂದೇನು ಒಂಜಿ ಪ್ಲೇಟ್ ದೆಪ್ಪೆ ಅಂಚನೆ ಬೆಚ್ಚಾತಿನ ಎಣ್ಣೆಗೆ ಕುಡೋರ ಪಾಡೊಂದುಲ್ಲೇನು
ನಮ್ಮ ಹಿಟ್ಟು ಮಸ್ತ್ ನೀರು ಮಲ್ತಂದಂಡ ಒಂದು ಶೇಪ್ ಲಂಚನೆ ಒಟ್ರಾಶೆ ಹಾಪುಂಡು ಅದಕ್ಕೋಸ್ಕರ ಹಿಟ್ಟು ಅಂತ ಹದ ಸರಿ ಇಪ್ಪೊಡು. ಮಸ್ತ್ ಗಟ್ಟಿಯಾದ ಹಿಟ್ಟು ಮಲ್ಪೊಡ್ಚಿ ಮಸ್ತ್ ಗಟ್ಟಿಯಾದ ಮಲ್ತಂದಂಡ ಬೋಂಡಲ ಗಟ್ಟಿ ಗಟ್ಟಿ ಹಾಪುಂಡು ಆತ ಟೇಸ್ಟ್ ಅದು ಬರ್ಪುಜಿ ಅದಕ್ಕೋಸ್ಕರ ಒಂದು ಹದ ಸರಿ ಮಲ್ತೊನ್ಲೆ. ಇಲ್ಲಿ ಒಂದುಲ ಲಾಯ್ಕಡ್ ಕಾಯ್ದಂಡ ಒಂದೆಲ್ಲ ಗೆಪ್ಪುಗ ಏನ ರೈಸ್ ಬೋಂಡ ರೆಡಿ ಆತಂತುಲೆ ಎತ್ ಶೋಕ್ ಆತಂಡು ಬಂದ ತೂವರೆಗ್ಲ ಪೊರ್ಲುಂಡು ಟೇಸ್ಟ್ ಆತ ಎಡ್ಡೆ ಉಂಡು. ನೆಕ್ಕೊಂಜಿ ಚಟ್ನಿ ರೆಡಿ ಮಲ್ಪುಗೈತೆ. ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಶುಂಠಿ, ಬೊಕ್ಕ ಲಿಂಬೆದ ರಸ, ಪುದೀನ, ಬೆಳ್ಳುಳ್ಳಿ, ಬೊಕ್ಕ ರಡ್ಡ್ ಒಂದು ಅಜ್ವೈನ್ ಪತ್ತ ಇತ್ತೆ ಅವು ಪೂರ ಪಾಡ್ದು ಏನ ಚಟ್ನಿ ರೆಡಿ ಆತಂಡೆ. ಚಟ್ನಿಗೆ ಉಪ್ಪು ಪಾಡ್ದು ಇತ್ತಜಿ ಉಪ್ಪುಲ ಪಾಡ್ದು ರೆಡಿ ಮಲ್ತೆ. ದೊಡ್ಡ ಪತ್ರೆಯಲ್ಲೇ ಪನ್ಪೆಡ್ತುಲೆ ಅವು ರಡ್ಡ್ ಈರೆ ಒಂಜಿ ಪ್ಲೇಟ್ಗೆ ಚಟ್ನಿ ಪಾಡ್ದು ರೆಡಿ ಮಲ್ದೆಯನು ಪೂರ ಬೋಂಡ ಪಾಡ್ಗೈತೆ. ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಹೊರ ಖಂಡಿತ ಟ್ರೈ ಮಲ್ತೂಲೆ ನಿಕ್ಲು. ಗ್ರೀನ್ ಚಟ್ನಿ ತೊಟ್ಟುಗು ಒಂದೈತ ಕಾಂಬಿನೇಷನ್ ಮಸ್ತ್ ಶೋಕ್ ಆಪುಂಡು. ಯಾನ್ ತಾರೈದಲ ಪಾಡ್ದಿಜ್ಜಿ ಚಟ್ನಿಗೆ ಖಾಲಿ ಒಂದು ಪುದೀನ ಬೊಕ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚೆ ಅವೇ ಪೂರ ಪಾಡ್ದೀನಿ. ನಿನಗೆಲ್ಲ ಕಟ್ ಮಲ್ತನ ತೋಜವ ಎಂಚಾತನ್ ಪಂದು ಎಂಚ ಪಿದೇಡ್ ಕ್ರಿಸ್ಪಿ ಅದು ಲಡೇತ್ ಸಾಫ್ಟ್ ಆತನ್ ತುಲೆ ಎಂಚ ಕಟ್ ಮಲ್ಪ ನಾನು ಎಂಚ ಬೇಗ ಕಟ್ ಆಪುಂಡು ತುಲೆ. ಯಾನ್ ಮಲ್ದಿನ ಒಂದು ರೈಸ್ ಬೋಂಡದ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನು ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ. ಓಕೆ ಬಾಯ್.